Hi, lovers family guys. Good evening, mate regla. Sunny, hey Sunny. Tulengala sun mulu cook madondile. Sunny, inchi bole. Hi panni. Guys nakli hi panni. Hi panni. Are tonji raddu din ordinchi jwara. So ancha ಅದು full week la tere. Ade sanu. Ade. Ain swara lejjengala baba gate Sunny. Barpuji ni swara. Tane barpuji swara. Like monthly, share monthly, subscribe monthly panni. ಏನು ದಾಲೆಜ್ಜಿನಿ ಖಾಲಿ ಮೂಕ ಭಾಷೆ ತದಿನಿ ಬಾತರ ಬರ್ಬುಜಾ ಪಾತರಜ್ಜೇನಿ ಸನ್ನಿ ಪಾತರಜ್ಜ ನಮ್ಮ ಮಾಮ್ಸ್ ಕಿಚನ್ ಅಂತ ತೋರಿಸ್ಮಾಮದ ಕೆಲವು ದಿನ ಅಂಡ್ ನಿಕ್ಲೆಗಿಯಾನ ಸೊ ಒಂತೆ ಅಪ್ಡೇಟ್ ಆವೊಂದುಂಡು ನಮ್ಮ ಮಾಮ್ಸ್ ಕಿಚನ್ ಚೂರು ರಿನೋವೇಷನ್ ಮಂತೊಂದಿಲ್ಲ ಎಂಗಲ್ಲ ಸಾನ್ ಬಾಬಾ ಅವ್ರು ಬರ ಗೊಬ್ಬುದು ಬರ ಬತ್ತಿನ ಹತ್ರ ಇತ್ತೆ ಅದೇ ಇಡೀ ಕೈಟ್ ಪೊಯ್ಯೆ ಮಣ್ಣು ಪುರ ಮಲ್ತೊಂದತ್ತೆ ಸನ್ನಿ ಇನ್ನು ನಮ್ಮ ಸಾನಿನ ಗೊಬ್ಬಟ್ಟಿಗೆ ಪುರ ದಾಲೆಜ್ಜಿ ಹರ್ತುಲೆ ಯಾರನ್ನ ಆತೆಗೆ ಒಂಜಿ ಇಂಚ ಮಂತೊಂದುಲ್ಲೇರು ಸೊ ಇತ್ತೆ ಸೀದಾ ನಮ್ಮ ಮಾಮ್ಸ್ ಕಿಚನ್ಗೆ ಪೋಯಿ ಅಂಚನೆ ಪ್ರೊಡಕ್ಟ್ಸ್ ಮಾತ್ರ ತೋರಿಸ್ಪಾವೆ ನಿಕ್ಲೆಗಿತ್ತು ಪೊಯ್ ಗೈದಂಗಲ್ಲ ಮಾಮ್ಸ್ ಕಿಚನ್ಗೆ ಎಂಟ್ರಿ ಆವೊಂದುಲ್ಲ ಎಂಟ್ರಿ ಆನಗನೆ ವೆಲ್ಕಮ್ ಮಲ್ಪರೆ ಜನ ಉಂತುದೀರಿ ಏರ್ ಸ್ವಾಮಿ ವೆಲ್ಕಮ್ ಮಲ್ಪರೆ ಏರ್ ಉಂತುದೀನಿ ನಮ್ಮನೆ ತುಲೆ ಎಂಕ್ಲಿಗೆ ವೆಲ್ಕಮ್ ಮಲ್ಪರೆ ಮೇರ್ ಉಂತುದೇರು ತುಲೆ ಆರ್ ಆಶಾ ಆಂಟಿನ ಬಾಡಿ ಗಾರ್ಡ್ ಈಗಲ್ಲ ಆಶಾ ಆಂಟಿನ ಬಾಡಿ ಗಾರ್ಡ್ ಆರ್ ಕಪ್ಪೆ ಆಶಾ ಆಂಟಿನ ಬಾಡಿ ಗಾರ್ಡ್ ಆರ್ ಏ ಪತ್ತುಂಡಲ್ಲ ಅಲ್ಪ ಐತ ಪ್ಲೇಸ್ ಬೇತಿತ್ತಂಡೆ ಸೊ ಇತ್ತ ಪ್ಲೇಸ್ ಕೂಡ ಚೇಂಜ್ ಆಂಡೆ ಈಗ ಅಲ್ಪ ಕುಲ್ತು ಸಾಕಾತು ನಾನು ಸೊ ಉಂತುಲೆ ಸಣ್ಣ ಮೂಲ್ತು ಒಂದು ಪರ್ ಪೇಂಟ್ ಮಾತ ಆತಂಡೆ ನಿಕ್ಲಿಗೆ ತೆನ್ನೆ ಕ್ಲಿಪ್ಪಿಂಗ್ ಪಾಡುವೆ ರಾಜರ್ಲ ಸಾನ್ಮಿಲ್ಲ ಪೇಂಟ್ ಮಾಡ್ತಿದ್ದೀನಿ ಅತೆ ಸಾನ್ವಿ ರಾಜರ್ಲ ಸಾನ್ ಫುಲ್ ಪೇಂಟ್ ಮಾಡ್ತಿದ್ದೀರಿ ಫುಲ್ ಎದುರುಡು ಪೂರ ಓಲೋಲುಂಡು ಒಂದು ಪರ್ ನಮ್ಮ ಮಾಮ್ಸ್ ಕಿಚನ್ ಪ್ರಾಡಕ್ಟ್ಸ್ ಬರುತ್ತೆ ಸದ್ಯೋಗ ಆ ಸೈಡ್ ಮಲ್ತೊಂದಿಲ್ಲ ಅದೇ ಪಂಡ ಈ ಸೈಡ್ ಬೇಲೆ ಆವಂತಿನಾರ್ದ ಅವರ ನೆಟ್ಟೆ ಮಲ್ಪರೆ ಆಪುಚಿಂದ ಫುಲ್ ರೆಡಿ ಆಯ್ಬೊಕ್ಕ ನಿಕ್ಲೆಗೆ ಪಾಡುವೆ ಒಂಜಿ ಎಳ್ಳೆ ಮಟ್ಟ ಒಂಜಿ ಪೂಜೆ ಮನ್ಪುಗ ಅಂದ್ಲಲ್ಲ ಸೊ ಅಂಚ ನನ್ನತ್ತೆ ಇನಿ ರೆಡಿ ಆದೇನ ಪ್ರೊಡಕ್ಟ್ಸ್ ನಿಕ್ಲೆಗೆ ತೋರಿಸ್ಪಾವೆ ಪೊಯ್ ಎಂಗಲ್ಲ ಸಾನ್ ಬಾಬಾಗ ಇಡೆ ಬತ್ತಲ್ಲ ಪೇರ ಮನಸ್ಸೆ ತುಲೆ ಇಂಚಿನ ಬರ ಕಸರತ್ತುಂಡು ಅದೇ ಸಾನು ತುಲೆ ಇತ್ತೆ ತುಲೆ ಆಯ್ತುಲೆ ಇದೆ ಬೊಬ್ಬಿನಿ ಕೊಡೆ ರಾಜರು ಶೋ ಕೊಡೆ ಪೇಂಟ್ ಹಾಕದಿತ್ತಿರುತ್ತೆ ಮಗಲು ಪೂರ ಕುರವಂತೊಂದು ನೆರ್ತೀರು ಅಂತ ಸಾನ ತುಲೆ ಮೂಲ್ಪುರ ಕಾರ್ದ ಪುರ ಅಚ್ಚಿ ಪುರ ವೈದ್ಯ ನಾರೇ ಶೋಕ್ ಮಲ್ತದೇರು ಒಂದು ಎಂಚಿನ ಮಲ್ಪು ನಿಂಜ ನೀನು ನೀರು ಇತ್ತ ಕೂಡ ಅಂತೆ ಲೈಟ್ ಬೆಚ್ಚ ಒಂದುಂಡು ಮೈ ಮಾತ ಸೊ ಒಂಜಿ ಮುಜ್ಜಿನ ಒಪ್ಪುಂಡತೆ ಸೊ ನಾರ್ಮಲ್ ಅವು ತಲ್ಮನ್ ಪರ್ಲಾಪುಜಿ ನಮಕ್ ಅಂಚ ಸೊ ಉಲಾಯಿ ಮಾತ ವಿಡಿಯೋ ಬೋಡಿತ್ತಂಡ ಪನ್ಲೆ ನಲ್ಲ ಆತಿಜಿ ತುಲೆ ಪಿರವಡ್ ಪೂರ ಪೇಂಟ್ ಪೂರ ಕಂಪ್ಲೀಟ್ ಇಂದ ಆತಿಜಿ ಆ ಒಂದುಂಟು ಸೊ ಬರ್ಸ ಬತ್ತಿನ ಹಿಡ್ದವರ ಗೋಡೆಡ್ ಪಸ ಪೂರ ಬರೋಂತರ ಅಂಚ ಅದು ಕುಡಂಚಿ ಕೋಟಿಂಗ್ ಪೂರ ಕೊರ್ರೆ ಆಯ್ಜಿ ಇತ್ತ ನನ್ನತ್ತೆ ಸದ್ಯ ಕೊರ್ಪೇರು ಬೇಗನೆ ಅಂಚ ಅದು ಪಕ್ಕ ತುಕ ನಮ್ಮ ಮಾಮ್ಸ್ ಕಿಚನ್ ಚಿಗ್ಗಡ್ ರೆಡಿ ಆಯ್ವಕ ನಿಕ್ಲಿಗೆ ಡೆಫಿನೆಟ್ ಅದು ಆಯ್ತಾ ವಿಡಿಯೋನ ಪಾಡ್ವೆ ಸೊ ಇತ್ತೆ ಪೋಯಿ ನಮ್ಮ ಕುಡಂಜಿ ಮಾಮ್ಸ್ ಕಿಚನ್ ಇತ್ತೆ ಒಂಜಿ ಟೆಂಪರರಿ ಮಾಮ್ಸ್ ಕಿಚನ್ಗೆ ಪೋಯಿ ನಮ್ಮ ಗೈಸ್ಲೆ ಮೂಲು ಇನಿ ರೆಡಿ ಆಂಡ್ ರಾಗಿ ಸಾರಿ ಸೊ ರಾಗಿ ಸಾರಿ ಮಲ್ದಿನ ನಮ್ಮ ಪ್ರಾಡಕ್ಟ್ ಹೆಡ್ ಮೇರ್ತುಲಿ ರಾಗಿ ಸಾರಿ ಮಲ್ದಿನಾರ್ ಸೊ ನಮ್ಮ ಮಿನಿ ಮಾಮ್ಸ್ ಕಿಚನ್ ಪೂರ ದೀತತುಲಿ ಸೊ ಟೆಂಪರರಿ ಮಾಮ್ಸ್ ಕಿಚನ್ ಚಿಕನ್ ಕೊನದಿಯಾರ ಪೊಡಿ ಚಿಕನ್ ಸುಕ್ಕದ ಪೊಡಿಲ ಆತನ್ ರೆಡಿ ಮೂಲಿತ ನಮಕ್ ಜಾಸ್ತಿ ಅದ ಸ್ಟೋರ್ ಪೂರ ಮನ್ಪರೆ ಆಪುಜಿ ಗೈಸ್ ಅಂಚ ಅದು ಅವಳು ಇತ ಇಲ್ಲಡೆ ಪೂರ ನಮ್ಮ ಪ್ರಾಡಕ್ಟ್ ಪೂರ ರೆಡಿ ಆತಿನೇನ್ ಪೂರ ನಮ್ಮ ಇಲ್ಲಡೆ ಸ್ಟೋರ್ ಮಂತೊಂದುಲ್ಲ ಅಂಚ ಅದು ನೆಟ್ ರೆಡಿ ಆಪುಂಡು ಅವಳು ಕೊಂದೀಪುನ ಅಂಚ ಚಿಕನ್ ಸುಕ್ಕದ ಪೊಡಿಲ ಇನ್ನು ರೆಡಿ ಆತಂಡೆ ಸೊ ಬೋರ್ಡ ಆರ್ಡರ್ ಮನ್ಪುಲಿ ಸ್ಕ್ರೀನ್ ಬರಂದು ನಂಬರ್ಗೆ ಆರ್ಡರ್ ಮನ್ಪುಲಿ ಸೊ ಆತ ಪ್ರಾಡಕ್ಟ್ಸ್ ಅಂಚನೆ ಮ್ಯಾಜಿಕ್ ಮಿಕ್ಸ್ಲ ರೆಡಿ ಉಂಡು ನ್ಯೂಟ್ರಿ ಮಿಕ್ಸ್ಲ ರೆಡಿ ಉಂಡು ಸಿರ್ಲಾಕ್ಲ ರೆಡಿ ಉಂಡು ಮಾತೆಲ್ಲ ರೆಡಿ ಉಂಡು ಗೈಸ್ ಎಂಗಲ್ಲ ಸಾನ್ ಬಾಬಾ ಜನವರಿ ಫೆಬ್ರವರಿ ಪೂರ ಕಲ್ತಿದ್ದೇರೆ ಇತ್ತ ದೊಡ್ಡನ ಚಪ್ಪಲ್ ಪಾಡ್ ಅಲ್ಲ ಅವಿತ್ತೆ ಅರ್ಧ ಮಲಡುಂಡು ಸಾರಿ ಬಕ ಯಾ ಬಂಡೆ ಅಲ್ಲ ದೊಡ್ಡನ ಚಪ್ಪಲ್ ಪಾಡ್ ಸರ್ಕಸ್ ಮಂತೊಂದುಲ್ಲ ಆ ಚಪ್ಪಲ್ ಡೆಂಕೆ ನಡಪರ ಸರಿ ಕಟ್ಟಿಡು ಅತ್ತೆ ಬಚ್ಚಿ ಸಾರಿ ಜೋರು ಬುಲ್ಪುನಾಗಿದ್ದೀನಲ್ಲ ಜ್ವರ ಪನ್ನೊಂದಿಜ್ಜಿ ಆ ಜೋರ ಹಾಕೊಂಡು ಇದು ಜನವರಿ ಫೆಬ್ರವರಿ ಬಂದ ಟೀಚರ್ ಪನ್ಪತ್ತಾರೆ ಏನಂటే ಮ್ಯಾಮ್ ತಗೊಂಡಿಲ್ಲ ಅವ್ಳು ವಿಡಿಯೋ ಪಲ್ಲೆ ಜನವರಿ ಎಂಚಿನ ಸಮ ಬನ್ನಿ ಜನವರಿ ಜೋಶುಡು ಪಲ್ಲೆ
ಫೆಬ್ರವರಿ ಫೆಬ್ರವರಿಯಾ ಸರಿ ಮೊನ್ನೆ ಜನವರಿ ಎಷ್ಟು ಇರುತ್ತೆ ಬ್ಲಾಗ್ ಕಂಟಿನ್ಯೂಯೇಷನ್ ಹಾಕೊಂಡು ಸೊ ನಡುಟ್ ಒಂಜಿ ಟಿಪ್ಸ್ ದೀತೆ ಅನ್ಮೂಲು ಟಿಪ್ಸ್ ದಾದ ಬಂದು ನಿಕ್ಲೆಗ್ ಟೈಟಲ್ ತಮ್ಮನೆಲ್ಲ ತುದು ಗೊತ್ತಾದಿಪ್ಪು ಸೊ ನಾನು ನಮ್ಮ ಬ್ಲಾಗ್ ದಟ್ಟಿಗೆ ಟಿಪ್ಸ್ ಎಲ್ಲ ಬರ್ಪುಂಡು ತಮ್ಮನೇಲಿಡ್ ಮಾತ್ರ ಟಿಪ್ಸ್ ಉಂದೆಪ್ಪುಂಡು ಸೊ ಪಂಡ ಎರೆಗ್ ಟಿಪ್ಸ್ ಪೂರ ಬೋಡಿಪ್ಪುಂಡು ಅಕ್ಲೆಗ್ ಟಿಪ್ಸ್ ತೆಗಿಲ ಕಲಾಪುಂಡು ಎರೆಗ್ ಬ್ಲಾಗ್ ಬೋರ್ಡ್ ಅಕ್ಲೆಗ್ ಬ್ಲಾಗ್ ತುಗಿಲ ಕಲಾಪುಂಡು ಸೊ ಆ ಇಂಟೆನ್ಷನ್ ಡಿಯಾನ್ ಇತ್ತೆ ಇಂಚ ಮಂತೊಂದುಲ್ಲೆ ಅಂಚನೆ ನಮ್ಮ ಪ್ರೊಡಕ್ಷನ್ ಪೂರ ತೊಗೊಂಬತ್ತಾರೆ ಸೊ ನಮ್ಮ ಮಾತ ಟೈಪ್ ದ ಬೇಬಿ ಪ್ರಾಡಕ್ಟ್ಸ್ ಪೂರ ಉಂಡು ಸೊ ಅಂಚನೆ ಮಸಾಲಾ ಪೌಡರ್ ಎಲ್ಲ ಅವೈಲೇಬಲ್ ಉಂಡು ಬೇಬಿ ಪ್ರಾಡಕ್ಟ್ಸ್ ದ ಲಿಸ್ಟ್ ಬರ್ಪಿನಂಡ ಆಜಿ ತಿಂಗಳು ಕೊರ್ಪಿನ ಅಂಚಿನ ಬೇಬಿ ಫುಡ್ ಉಂಡು ಅವು ಬೇಬಿ ಸೀರಿಯಲ್ ಅಂಚನೆ ರಾಗಿ ಸರಿ ಉಂಡು ಅಂಚನೆ ನಟ್ಸ್ ಪ್ರೋಟೀನ್ ಪೌಡರ್ ಮ್ಯಾಜಿಕ್ ಮಿಕ್ಸ್ ನ್ಯೂಟ್ರಿ ಮಿಕ್ಸ್ ಈತ್ ಪ್ರಾಡಕ್ಟ್ಸ್ ಜೋಕ್ಲೆಗಂದು ಅವೈಲೇಬಲ್ ಉಂಡು ಒಂದೇನು ಜೋಕ್ಲೆಗಂದು ಮಾತ್ರ ಅತ್ತು ಮಲ್ಲಗಲೆಗೆಲ್ಲ ಯೂಸ್ ಮಂತೋನಲ್ಲಿ ನೋ ಪ್ರಾಬ್ಲಮ್ ಅಂಚನೆ ಮಾತ ಟೈಪ್ ದ ಪೆದ್ಮೆದಿ ಮರ್ದಲ ಅವೈಲೇಬಲ್ ಉಂಡು ಓಮದ ಮರ್ದು ಬೆಳ್ಳುಳ್ಳಿ ಮರ್ದು ನೀರುಳ್ಳಿ ಮರ್ದು ಶುಂಠಿ ನೀರುಳ್ಳಿ ಮರ್ದು ಮೆತ್ತೆ ಮರ್ದು ಮನಾರ ಮರ್ದು ಸೊ ಈತ್ ಮರ್ದೆಲ್ಲ ಅವೈಲೇಬಲ್ ಉಂಡು ಅಂಚನೆ ಮಾತ ಮಸಾಲಾ ಪೌಡರ್ ಅವೈಲೇಬಲ್ ಉಂಡು ಇನ್ನು ನಮ್ಮ ಡ್ಯಾಂಡ್ರಫ್ ಬಗ್ಗೆ ಅಂತ ಪಾತೆರಿಗ ಡ್ಯಾಂಡ್ರಫ್ ದಾದ ಮಲ್ಪುಲಿ ಡ್ಯಾಂಡ್ರಫ್ ದಯ ಬರ್ಪಿನಿ ಇನ್ನಿತ ವಿಡಿಯೋಡು ಚೂರ್ ತೆರಿಯೋನ್ಗ ಸೊ ಡ್ಯಾಂಡ್ರಫ್ ಹೆಚ್ಚಾದ ಬರ್ಪಿನಿ ಈ ವಿಂಟರ್ ಸೀಸನ್ ಪಂಡ ಈ ಚಳಿತ ಟೈಮ್ ಮಾಡಿ ಜಾಸ್ತಿ ಆದ ಸ್ಟಾರ್ಟ್ ಆಪಿನಿ ಡ್ಯಾಂಡ್ರಫ್ ಸೊ ಡ್ಯಾಂಡ್ರಫ್ ಹಿಡ್ದು ನಿಕ್ಲೆ ಪುರ ಆತಿನಕ್ಲೆ ಗೊತ್ತಿಪ್ಪು ಇಚ್ಚಿಂಗ್ ಸ್ಟಾರ್ಟ್ ಆಪಿನಿ ಸೊ ಮೀನಾಗ ಉರಿ ಉರಿ ಆಪಿನಿ ಮಂಡೆ ಪಂಡ ಕಿರ್ಮದು ಉರಿ ಉರಿ ಆಪಿನಿ ಸೊ ಇಂಚಿನ ಪುರ ಕೆಲವು ಪ್ರಾಬ್ಲಮ್ ಉಂಡು ಒಂದು ಕಾಮನ್ ಪ್ರಾಬ್ಲಮ್ ಮಾತೆರಡಲ್ಲ ಉಪ್ಪು ನಂಚಿನ ಒಂಜಿ ಪ್ರಾಬ್ಲಮ್ ಡ್ಯಾಂಡ್ರಫ್ ಸೊ ಈ ಡ್ಯಾಂಡ್ರಫ್ ದಾದ ಮತ್ತೆ ಇಲ್ಲಡ ದಿಕ್ಕು ನಂಚಿನ ವಸ್ತುಗಳು ಎಂಚ ಕ್ಯೂರ್ ಮನ್ಪೊದಿ ಪಂದ್ ನಾನು ಇಂಥ ವಿಡಿಯೋಡ್ ತೋರಿಸ್ಪಾವೆ ಫಸ್ಟ್ ಟಿಪ್ ನೀಮ್ ಸೊ ಈ ನೀಮಡ್ ಪೂರ ರೋಗ ನಂಜಿ ಗುಣ ಮನ್ಪುನಂಜಿ ಅಂಶ ಉಂಡು ಸೊ ನೆಟ್ ಆಂಟಿಬ್ಯಾಕ್ಟೀರಿಯಾ ಆಂಟಿ ಫಂಗಲ್ ಆ್ಯಂಡ್ ಆಂಟಿಸೆಪ್ಟಿಕ್ ಮೂಜಿ ಗುಣ ನೀಮಡ್ ಉಂಡು ಸೊ ಈ ನೀಮ್ ಮಾತ ರೋಗಗಳ ಸರ್ವ ರೋಗ ನಿವಾರಣಾ ಪನ್ಪೆರ್ಲಿ ಈ ಆಯುರ್ವೇದಿಕ್ ಸರ್ವ ರೋಗ ನಿವಾರಣ ಅಂದೇ ಪಂಡುಂಡು ನೀಮದ್ ಸೊ ಅಂಚಾದ ಈ ನೀಮನ್ ಎಂಚ ಯೂಸ್ ಮನ್ಪೊಡು ನಿಕ್ಲೆಗಿತ್ತ ಪನ್ಪೇನ ಫಸ್ಟ್ ನೀಮ್ದ ನೀರಿಡ್ ನಿಕುಲು ಮಂಡೇನ್ ಶೋಕ್ ಮಂತ್ ವಾಶ್ ಮನ್ಪೊಡು ಪಂಡ ನೀಮನ್ ಬಾಯ್ಲ್ ಮಲ್ಪೊಡು ನಿಕುಲು ಒಂಚೂರು ನೀರಿಗೆ ಸರಿ ಕೊದ್ದೆ ಅದು ಆಯ್ತಾ ಕನೇರ್ ಬರ್ಪುಂತಲೆ ಆ ಕನೇರಿಡ್ ಫಸ್ಟ್ ಕುಜಲನ್ ಪೂರ ವಾಶ್ ಮಂತೋನಾಡು ವಾಶ್ ಮಂತ ಆಯ್ ಬೊಕ್ಕ ನಿಕುಲು ಕರ್ಡ್ ದೆತೊಂಡು ಪಂಡ ಕೊಜೆಪುನು ಒಂಜಿ ಅರ್ಧ ಕಪ್ ದಾತು ಕೊಜೆಪು ದೆತೊಂದು ಐಕ್ ನೀಮ್ದ ಇರೆ ಉಂಡು ತುಲೆ ನೀಮ್ದ ಇರೆನ್ ಪಾಡ್ದು ಮಂಡೆ ಗಿಡಿಕ ಅಪ್ಲೈ ಮಲ್ತೋನೋಡು ಸೊ ಆ ಒಂಜಿ ನೀಮನ್ ಕಡೆದು ಗುದ್ದುದು ನಿಕುಲು ಕರ್ಡ್ ಪಾಡಿ ಆಡಲ್ಲ ಓಕೆ ಇಜಿನ ಇಡಿ ಪಾಡಿ ಆಡಲ್ಲ ಓಕೆ ಮಲ್ಲಿಜ್ಜಿ ಲೈಕ್ ಮಂತದ್ದು ಕೈಟ್ ಮಿಕ್ಸ್ ಮಂತೊನ್ಲೆ ಮಿಕ್ಸ್ ಮಂತದ್ದು ಇದೀಕ ಬುಡಕ್ಕೆ ಅಪ್ಲೈ ಮಂತೊನ್ಲೆ ಇಂಚ ಅಪ್ಲೈ ಮಂತೊಂಜಿ 20 ಮಿನಿಟ್ಸ್ ದೀಲೆ ಬೊಕ್ಕ ಹೇರನ್ನ ವಾಶ್ ಮಂತೊನ್ಲೆ ಸೊ ಒಂದು ಫಸ್ಟ್ ಟಿಪ್ ನಿಕ್ಲೆಗ ಅಂಚನೆ ಸೆಕೆಂಡ್ ಟಿಪ್ ಅವದಾದ ಪಂಡ ಮೆತ್ತೆ ಬೆಸ್ಟ್ ನಿಕ್ಲೆಗ ಗೊತ್ತಿಪ್ಪು ಈ ಮೆತ್ತೆನ ಓವರ್ ನೈಟ್ ನಿಕುಲು ನೆನೆಯರೆ ಪಾಡೋಡು ಸೊ ಮಾರ್ನಿಂಗ್ ಆ ಮೆತ್ತೆನ ಲೈಕ್ ಮಂತದ್ದು ಕಡೆದು ಕೊಜೆಪುಗೆ ಮಿಕ್ಸ್ ಮಂತದ್ದು ಐಕ್ ತ್ರಿಪುಲ ಚೂರ್ಣ ಪಂದ ನಿಕ್ಲೆ ತಿಕ್ಕೊಂಡು ಮೂಜಿ ಫ್ರುಟ್ಟುಡ್ ಮಂದಿ ನಂಚಿನಂಜಿ ತ್ರಿಪುಲ ಚೂರ್ಣ ಪೌಡರ್ ನಿಕ್ಲೆ ತಿಕ್ಕೊಂಡು ಗೊತ್ತಿಜ್ಡೆ ಅಂತ ಮೂಲು ಫೋಟೋ ಪಾಡೊಂದುಲ್ಲೆ ತುಲೆ ಆನ್ಲೈನ್ಲ ತಿಕ್ಕೊಂಡು ಆನ್ಲೈನ್ ಇಡ್ಲ ತರ್ಪಾವಲಿ ಅವೇನ ಸೊ ಅದನ್ನ ಮೂಜೇನು ಪಾಡ್ದು ಮಿಕ್ಸ್ ಮಂತದ್ದು ಮಂಡೆಗೆ ಅಪ್ಲೈ ಮಂತೊನ್ಲೆ ಒಂದೇನು ನಿಕುಲು 1 ಗಂಟೆ ದೀವೋ ನೋಡು ಮಂಡೆಗೆ ಸೊ ಒಂದೇನ್ಲ ನಿಕಲೆಗೆ ಮಲ್ಪುಲಿ ಸೊ ಥರ್ಡ್ ಟಿಪ್ ಓಪಂಡ ಕೊಕೊನಟ್ ಆಯಿಲ್ ಐಕೊಂತ ಲೆಮನ್ ಫಸ್ಟ್ ಕೊಂಚ 2 ಟೇಬಲ್ ಸ್ಪೂನ್ ಕೊಕೊನಟ್ ಆಯಿಲ್ ಬೆಚ್ಚ ಮಂತೋನೋಡು ಬೆಚ್ಚ ಮಂತದವು ಚಪ್ಪ ಆಯ್ಬೊಕ್ಕ ಐಕ್ 1 ಟೇಬಲ್ ಸ್ಪೂನ್ ದಾತು ಲೆಮನ್ದ ರಸನ್ನು ಪುಂಟೋಡು ಬುಡಕ್ಕೆ ನೆತ್ತಿಗೆ ಮತ ಪಾಡೋಡು ಇಂಚ ಮಲ್ಪ ನೆಡ್ದು ನಿಕಲ್ನ ಕುಜಲ್ದ ಡ್ರೈನೆಸ್ ಪೋಪುಂಡು ಅಂಚನೆ ಈ ವೈಟ್ ದ ಪುರ ಒರಿದು ಪುಂಟುಲೆ ಅವಲ ಪೋಪುಂಡು ಅಂಚನೆ ಇಚ್ಚಿಂಗ್ಲ ಪೋಪುಂಡು ಬಟ್ ಕಿರ್ಮುನ ಇತ್ತಂಡಲ ಪೋಪುಂಡು ಸೊ ಒಂದೊಂಜಿ ಬೆಸ್ಟ್ ರೆಮಿಡಿ ನಿಕ್ಲೆಗ್ ಇಲ್ಲಡ್ ಪುಣೆತೆ ಒಂದು ಸೊ ಒಂದೆಲ್ಲ ನಿಕ್ಲೆಗ್ ಮಲ್ತೋನೊಲಿ ಅಂಚನೆ ಫೋರ್ತ್ ಟಿಪ್ ಒಂದು ಓಪಂಡ ಅಲೋವಿರಾ ನಿಕಲ್ ಇಲ್ಲಡಿತ್ತಂಡಲ ಬೆಸ್ಟ್ ಅಲೋವಿರಾ ಜೆಲ್ ಮಲ್ತೋನೊಲಿ ನಿಕ್ಲೆಗ್ ಆಯ್ತಾ ಮಿತ್ತದ ಪಾಟನ್ ದೆತ್ತದು ವೈಟ್ ಕಲರ್ ದೊಂಡತೆ ಅವೇನು ನಿಕುಲು 1 ಕಪ್ ದಾತು ದೆತೊನೋಡು ಸೊ 1 ಕಪ್ ದಾತು ಅಲೋವಿರಾನು ದೆತೊಂದು ಐಕ್ ಹರಳೆಣ್ಣೆ ತಿಕ್ಕೊಂತುಲೆ ಆ ಹರಳೆಣ್ಣೆ ಮಿಕ್ಸ್ ಮಂತದ್ದು ಫುಲ್ ಕುಜಲ್ಗೆ ಸ್ಪ್ರೆಡ್ ಮಂತದ್ದು ಒಂಜಿ 2 ಗಂಟೆ ದೀವೋಡು ಮಂಟಿಡು 2 ಗಂಟೆ ದೀದ ಬೊಕ್ಕ ನಿಕುಲು ವಾಶ್ ಮನ್ಪೊಡು ನೆರ್ದಿಲ ಮಸ್ತ್ ಎಡ್ಡೆ ಹಾಕೊಂಡು ಈ ಡ್ಯಾಂಡ್ರಫ್ ಕ್ಯೂರ್ ಹಾಕೊಂಡು ಅಂಚನೆ 5th ಒನ್ ನೆಲ್ಲಿಕಾಯ್ದ ಪೌಡರ್ ಆಮ್ಲ ಪೌಡರ್ ಪನ್ಪಿರ್ತಲೆ ನೆಲ್ಲಿಕಾಯ್ದ ಪೌಡರ್ ನಿಕ್ಲೆಗ್ ತಿಕ್ಕೊಂಡು ಗೊತ್ತಿಪ್ಪು ಸೊ ನೆಲ್ಲಿಕಾಯ್ದ ಪೌಡರ್ಗೆ ಒಂದು ಎಕ್ಸ್ಟ್ರಾ ನಮ್ಮ ಆ್ಯಡ್ ಮಾಡ್ಕೊಡ್ದು ಅದ ಪಂಡ ತುಳಸಿ 2 ಚಮಚದಾತು ನೆಲ್ಲಿದ ಪೌಡರ್ಗೆ ಅಂಚನೆ 2 ಚಮಚದಾತು ತುಳಸಿ ನೀನು ಮಿಕ್ಸ್ ಮಂತದ್ದು ಚೂರು ನೀರು ಪಾಡ್ದು ಒಂಜಿ ಹೇರ್ ಮಾಸ್ಕ್ ಅನ್ನು ನಿಕುಲು ರೆಡಿ ಮಾಡ್ತೊನೋಡು ಇಡೀಕ ಹೇರ್ಗೆ ಅಪ್ಲೈ ಮಲ್ತೊನೋಡು ಉನೇಲ್ ಅಂಚನೆ 2 ಗಂಟೆ ನಿಕುಲು ದೀವೋಡು ದೀದಾಯ್ಬೊಕ ಲಾಯ್ಕಡು ವಾಶ್ ಮಾಡ್ತೊನೋಡು ಸೊ ಈತ್ ಐನ್ ಟಿಪ್ ನಿಕ್ಲೆಗ್ ಫಾಲೋ ಮಾಡ್ತೊನೊಲಿ ಸೊ ವೀಕ್ಲಿ 3 days ನಿಕುಲು ಈ ಒಂಜಿ ಟಿಪ್ಪನ್ನು ಫಾಲೋ ಮಾಡ್ತೊನಲಿ ಖಂಡಿತವಾದ್ಲ ನಿಕಲ್ನ ಡ್ಯಾಂಡ್ರಫ್ ಕ್ಯೂರ್ ಹಾಕೊಂಡು ಬೊಕ್ಕ
ದಾದ ಮನ್ಪಟ್ಟು ಬಂಡ ನಿಕುಲು ಒಂಜಿ ಮೈಲ್ಡ್ ಶಾಂಪೂನ್ ಯೂಸ್ ಮನ್ಪುಲೆ ಆಯುರ್ವೇದಿಕ್ ಶಾಂಪೂ ಅವಾರ್ಡ್ ಈ ಕಾರ್ತಿಕದಂಚಿನ ಪುರ ದುಂಬುದ ಪುರ ಶಾಂಪೂಲ್ ಪುರ ಸೊ ಮೈಲ್ಡ್ ಶಾಂಪೂನ್ ನಿಕುಲು ಯೂಸ್ ಮಂತದ ನಿಕಲ್ನ ಹೇರ್ ಅನ್ನು ವಾಶ್ ಮಂತೊನ್ಲೆ ಸೊ ಈತ್ ರೆಮಿಡಿ ನಿಕುಲೆಗ್ ಒಂಜಿ ಡ್ಯಾಂಡ್ರಫ್ ಅಂಚನೆ ಲಾಸ್ಟ್ ಪಾಯಿಂಟ್ ದಾದ ಪಂಡ ನಿಕುಲು ಈತ್ ಪುರ ಮಲ್ತ ಆಯ್ಬಕ ನಿಕಲ್ನ ಹೇರ್ಗ್ ಪಾಡುನೆ ಎಣ್ಣೆನ್ಲ ನಿಕುಲು ಒಂತೆ ಮೈಂಡ್ ಹಿಡ್ದಿ ಓಡಾಪುಂಡು ಸೊ ಹೇರ್ ಆಯಿಲ್ ಯೂಸ್ ಮನ್ಪೊಲಿ ಕೋಕೋನಟ್ ಆಯಿಲ್ ಪ್ಯೂರ್ ಕೋಕೋನಟ್ ಆಯಿಲ್ ಇಜಿಂಡ ಭೃಂಗರಾಜದ ಆಯಿಲ್ ಇಜಿಂಡ ನೀಮ್ದ ಆಯಿಲ್ ಈ ಮೂಜಿ ಆಯಿಲ್ ಒವಾಂಡಲ ಆಯಿಲ್ ನಿಕಲ್ನ ಮಂಡೆಗ್ ಪೂಜಿಲೆ ಉಂದೇನು ಸೊ ಒಂದುಲ ಮೇನ್ ಥಿಂಗ್ ಒಟ್ರಾಸ್ ಎಣ್ಣೆ ಬರ ಪಾಡ್ರೆ ಪೋಡ್ಚಿ ಇದು ಲಾಸ್ಟ್ ಬಟ್ ನಾಟ್ ಲೀಸ್ಟ್ ಅನ್ಪಿಡ್ದುಲೆ ಅಂಚಿನ ಒಂಜಿ ಆಯಿಲ್ ನಿಕಲು ಹೇರ್ಗೆ ಅಪ್ಲೈ ಮಂತೊನ್ಲೆ ಸೊ ನೆಡ್ದು ಡ್ಯಾಂಡ್ರಫ್ ಕ್ಯೂರ್ ಆಪುಂಡು ಇಂಥ ಟಿಪ್ನಿಕ್ಲೆ ಯೂಸ್ ಆದಿಪ್ಪುಂದೆನ್ವೆ ಯೂಸ್ ಆದಿತ್ತಂಡ ಹೇರೆಗ್ ಮಾತಾ ಡ್ಯಾಂಡ್ರಫ್ ಉಂಡು ಅಕ್ಲೆ ಪುರ ಒಂದು ವಿಡಿಯೋನ ಶೇರ್ ಮಂತೊನ್ಲೆ ಸರಿ ನಾನು ನೆಕ್ಸ್ಟ್ ಬ್ಲಾಗ್ ಅಜ್ಜಿ ಕಂಟಿನ್ಯೂ ಮಂತೊನ್ಗ ಗೈದಿತ್ತೆ ರಾಜರ್ ಬತ್ತೇರು ಸುತ್ತಲಿ ಬಾಹುಬಲಿ ರಾಜೇರ್ ಇಂಕಲ್ನ ಮಾಮ್ಸ್ ಕಿಚನ್ ಸಾಮಾನ್ ಬತ್ತುಂತುಲಿ ಇತ್ತು ಸದ್ಯ ರಾಜರೇ ನಂದುಲ್ಲಿ ರತೆ ರಾಜರೇ ದುನ್ನೊಂಡು ಅಂಚೂರು ಉಲಾಯಿ ಪೋತುಂಡು ಎಡ್ಡೆತ್ತ ನಾನು ಅದೇ ಚೂರು ಹೋಯ್ತಂಪೋಲಿ ಎಡ್ಡೆತ್ತನ ಅಡೆ ಮುಟ್ಟದಿ ಯಾರಿಗೆ ರಾಜರೇ ಅಡೆ ಮಾಮ್ಸ್ ಕಿಚನ್ ನಂಗೆ ಪಾಡ್ದು ಹೋಂದುಲ್ಲೆ ರಾಜರ್ ಅತ್ತೆ ರಾಜರೇ ಫುಲ್ ಮಾಮ್ಸ್ ಕಿಚನ್ ಡ್ಯೂಟಿ ಫುಲ್ ಗ್ರೇ ಪಾಡ್ದಿನ ನಮ್ಮ ಇಲ್ಲೇ ಸಾನ್ ಬಾಬಲ ಗ್ರೇ ಈರ್ಲ ಗ್ರೇ ದಾದಗೆ ಅಲ್ಲಿ ವಿಚಿತ್ರ ಅಣ್ಣ ಅದೇ ಅಲ್ಲ ಇತ್ತೆ ಮರ್ದು ಬರ್ಪ ಹೊಡತ್ತೆ ರಾಜರೇ ಮರ್ದು ಬರ್ಪ ಹೊಡಿತ್ತೆ ನಾವಲ್ದು ಈತೆ ಕಲ್ಲ ಸಾನ್ ಬಾಬಾಗಿತ್ತೆ ಜ್ವರತ್ತ ಮರ್ದಿನ ಪರ್ಪ ಹೊಡು ಇಂಚ ಪರ್ಪವನ ಗೊತ್ತಾಬಜಿ ಏಪರ್ ತುಂಡೆಲ್ಲ ಬುಲ್ತೊಂದೆ ಬರ್ಪುನ್ ಮತ್ತೆ ಬುಲ್ತೊಂದೆ ಬರ್ಪುನ್ ಏಂಚಿನ ಅಲೆ ಬರ್ಬಿನ್ ಜ್ವರ ಇಜ್ಜಿಡ ಕೊರ್ರಿಚ್ಚ ನೆಡ್ಡ ಕತೆ ಬಡ ಇಜ್ಜಿಡ ಉಂಡ್ರೆಜ್ ಬನ್ಲ ಕಾಣು ಗೈಸ್ ನಮ್ಮಂಚಿ ಬಾರಿ ಸಮಯ ಹಿಡಿದು ಬೊಕ್ಕ ಪಿಲಿ ಬರೋದುಂಡು ಸಣ್ಣ ಅದರ ಪೋಡ್ದು ತಿರತ್ತೆ ಸನ್ನಿ ಅಲ್ಲಿ ಟಕಡಕ್ ಏನೊಂದು ಟಕಡಕ್ ತೀರ್ತಿಡು ರಾಜರ್ಲ ನಕ್ರಾಮದ ಕುಕ್ಕು ತಪ್ಪು ಕಟ್ಟೊಂದುಲ್ಲ ಇರ್ತಲಿ ರಾಜರೇ ಬಿಸಿ ಈ ತಕಲ್ಲೊಟ್ಟು ಇರ್ಲ ಸ್ಟೆಪ್ ನಲ್ಪಡವೆ ಬೆದ್ದಲ್ಲ ಬರ್ಚಿ ಯಾತಿ ಅವು ಎಲ್ಲ ಸಾನ್ ಬಾಬು ಫುಲ್ ವೆಯ್ಟಿಂಗ್ ಅವಳು ಅಂಚಿ ಮಿತ್ತು ಪೋತುಂಡು ಅಲ್ಪ ಆ ಸೈಡ್ ಮಿತ್ತು ಪುರ ಇಲ್ಲುಂಡು ಅಡೆ ಪೋತೆ ಇರುತ್ತೆ ತೂಕ ಬರುವೆ ಇರುತ್ತೆ ನಮ್ಮ ಅಕ್ಕ ಪಕ್ಕ ಹೆಂಗಲ್ಲ ಸಾನ್ ಬಾಬು ತಿತ್ತು ಪೋಪಿನ ಪೊಡ್ಚಿಗೆ ಮಿತ್ತದ್ದು ಒಂದು ಓಡಿಗೆ ಅತೆ ಇದು ಪೊಡಿಗೆ ಪುಂಡೆ ತೇಗ್ ಪೊಡಿಗೆ ಪಿನಿ ಅವು ಇತ್ತು ಬರ್ಪುಂಡು ಮಗ ಅವು ಒಂದು ಪಿಲಿ ಅವು ನಿಜ ಪಿಲಿ ಹತ್ತವು ಅವು ವೇಷ ಪಾಡಿನಿ ಕಲರ್ ಪುರ ಪಾಡಿನ ಪಿಲಿ ಅವೇ ಇದು ಬರ್ಪುಂಡು ಲಂಚ್ ಪೋತುಂಡು ಮಳೆ ಪಿಲಿ ಬತ್ತಂಡೆ ತಲೆ ಓಡರ ಬಲ್ಲಿ ತಲೆ ಬೊಲ್ದು ಬಿಲಿ Pilih dansan. Pilih pond. Sami, pilih pond ate. Ate, pilih dansan ate. ಗೈಸಂಗುಲ್ ಕಾರ್ನಾಡಕ್ಕೆ ಬರ್ತೈತೆ ಎಲ್ಲ ಪೂಜೆಗೆ ಬರೋ ಅಂತೆ ಪರಂದು ಪೂ ಪುರ ಬೋಡಿತ್ತಾನೆ ಎಲ್ಲ ಸಾನ್ ಬಾಬನ್ನೆಲ್ಲ ತೊಂಬತ್ತಡಿ